ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಮನೆ ಗುತ್ತು ಬಂದಲೆ ಪಚ್ಚನಾಡಿ ಮಂಗಳೂರು. ಏನಿಕಾಲಗು ಬೈದೆ ಏಪ ಬೈದೆ ಪಂದು ದೈವಚಿತ್ತ ಎನ್ನ ಒಂಜಿ ಗಾಡಿ ನಾಟಕೊಡ್ದು ಬನ್ನಾಗ ರಥಾರಾತ್ರಿ ಆ ಜಾಗಡು ಉಂತುಂಡು ದಾಯ ಉಂತಿನಿ ಇಂದು ಪನ್ಪುನಂಚಿತ್ತನ ಚಿಂತೆ ಕಾಯರ್ದ ಮರ ಇಡೀ ನಡುಗೊಂದುಂಡು ಭಯ ಎನ್ನ ಅಜ್ಜೇರು ಜತ್ತಿ ಪೂಜಾರಿ ಆರು ಆರಾಧನೆ ಮಲ್ಪುನಂಚಿತ್ತನ ಕುಪ್ಪೆಟ್ಟು ಪಂಜುರ್ಲಿಲ್ಲ ಈ ಮೇಟು ಪ್ರಸಾದ್ ಪಂಡಿತೇರ್ ಪಂತಿನಲ ಹೊಂದಾಣಿಕೆ ಆದ ಆ ದೈವನು ನಮ್ಮುನಂಚಿತ್ತನ ಅವಕಾಶ ಆ ನಮ್ನೆದ ಉಗ್ರದ ದೈವನು ಏರು ನಮ್ಮುನು ಫಸ್ಟ್ ಒಂಜಿ ಎಂಕಲಂಜಿ ಗ್ರಾಮದ ಒಂಜಿ ಬಾಲೆಗ್ ಒಂಜಿ ಬಂಜಿಬೇನೆ ಒಂದು ಬಂಜಿಬೇನೆ ಉಂತು ಜೀಪಂದು ಅಪ್ಪಗಾಯ್ತ ಮಣ್ಣನು ಅವೇ ಪೆಲತ ಮರತ ಇರೇಟ್ ದೆತ್ತದು ಕೊಟ್ಟು ಆ ಬಾಲೆದ ಬಾಯಿಗೆ ಪಾಡ್ನಾಗ ಬಂಜಿಬೇನೆ ಉಂಟು. ಎನ್ನ ಅಜ್ಜೇರು ಜತ್ತಿ ಪೂಜಾರಿ ರಾಜಗುಮಲ್ಲ ರಾಜಗುಳಿಗೆ ಎಂದು ನಂಬಿನಿ ಐದು ಬೊಕ್ಕಾಯನ ಪ್ರತಿಷ್ಠಾಪನೆ ಮಲ್ತರು. ಶ್ರೀಮಂತ ಮನ್ಮನ ಪುದಾರ್ ನಮ್ಮ ಜೈನರ್ ಜೈನರ್ ನಕಲು. ಅದ್ ರಾಜಗುಳಿಗ ಮನ್ಪನಂಚಿನ ಪುದಾರ್ ಅಜ್ಜೇರ್. ಅಜ್ಜೇರು ಶ್ರೀಮಂತ ರಾಜಗುಳಿಗ ಪಂದ್. ಯಾನೊಂಜಿ ಈ ಒಂಜಿ ಘಟನೆ ಸರ್ ಮಸ್ತ್ ವೈರಲ್ ಉಂಡು ಸೋಷಿಯಲ್ ಮೀಡಿಯಾಡ್. ಈ ಘಟನೆದ ಮುಖಾಂತರ ಗುಳಿಗಜ್ಜೆ ಪಿರ ಇರುವಿಕೆ ತೂಪಾಯ ಪನ್ಪನಂಚಿನ ನಂಬಿಕೆ ನಮ್ಮ ನಂಬೋಲಿಗೆ ದಾದ ಪನ್ಪರ್ ಸರ್ ಸುರುಕ್. ಮಾತೆರೆಗಳ ಸುರುಕಾದು ತುಳುನಾಡದ ಮಾತಾ ಭಕ್ತರೆಗಳ ಮಾತಾ ಅಭಿಮಾನಿನಗಲೆಗಳ ಸೊಲ್ಮೇಲನು ಪನೊಂದುಲ್ಲೆ. ಇನಿ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಮನೆ ಗುತ್ತು ಬಂದಲೆ ಪಚ್ಚನಾಡಿ ಮಂಗಳೂರು. ದಯಪನ್ನಗ ಈ ಗುಳಿಗೆ ಏನಿಕಾಲಗು ಬೈದೆ ಏಪ ಬೈದೆ ಪಂದು ದೈವಚಿತ್ತ ದಾದನಾದಾನ್ನ ಒಂಜಿ ಪೊರ್ತುಡಿಯಾನು ಈ ಎನ್ನ ರಂಗಭೂಮಿದ ನಾಟಕ ಖರೀದಿಯಾನು ಬರ್ಪುನಂಚಿತ್ತನ ಸಂದರ್ಭಡು ಈ ಅಂಕಲ ಒಂಜಿ ನಾಗಬನೊಂಡು ಜಾಗೆಗೆ ಸಂಬಂಧಪಟ್ಟಿನಂಚಿತ್ತನ ನಾಗದೇವರು ಎನ್ನ ಒಂಜಿ ಗಾಡಿ ನಾಟಕೊಡ್ದು ಬನ್ನಾಗ ರಥಾರಾತ್ರಿ ಆ ಜಾಗಡು ಉಂತುಂಡು. ಓಕೆ. ಉಂತುಂಡು. ಉಂಟು. ದಾಯ ಉಂತಿನಿ ಇಂದು ಪನ್ಪುನಂಚಿತ್ತನ ಚಿಂತೆ ಇಂಚ ತೂನಗ ಕಾಯರ್ದ ಮರ ಇಡೀ ನಡುಗೊಂದುಂಡು. ಹ್ಮ್ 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 ದಾದ ಇಸ್ಮಯ ಅಂದು ತುಯ್ಯಾನ್ ಇಸ್ಮಯ ದಾದಾ ಅಂದು ಬಂದು ತುಯ್ಯೆ ತುನಗ ಗಾಡಿ ಸ್ಟಾರ್ಟ್ ಆವೊಂದಿಜ್ಜಿ. ಗಾಡಿ ಸ್ಟಾರ್ಟ್ ಮಲ್ತದ್ದು ಕುಡ ಇಲ್ಲಡೆ ಪೋದಿಯಾನು ಕಂಡಿ ಬಾಕಿ ಓಪನ್ ಮಲ್ತದ್ದು ತೂನಗ ಕುಡಲ ಈರೆಪುರ ಪಂದೊಂದುಂಡು ಭಯ ಆಂಡ್. ಇಂಕ ರಾತ್ರಿ ಇಡೀ ನಿದ್ರೆ ಬತ್ತಿಜಿ. ಇಂಕಲೊಂಜಿ ಗ್ರಾಮಕ್ಕೂ ಸಂಬಂಧಪಟ್ಟಿನಂಚಿತ್ತನ ಒಂಜಿ ಉಲಾಯಿ ಬೆಟ್ಟದ ನಮ್ಮ ಪ್ರಸಾದ್ ಪಂಡಿತೇರೊಂದುಲ್ಲೇರು ಅರಡ ಪೋದಿಯಾನ ಚಿಂತನೆ ಮಲ್ತೆ ಒರಿಯೇ ಪೋಯೆ ಭಾರಿ ದುಃಖ ಒಂದುಂಡು ದಾದಪ್ಪ ಭಯ ಒಂದುಂಡು. ಆರ್ ಪಂಡೀರ್ ಇಂಚಿಂಚಿನ ಒಂಜಿ ಆರೆ ಅರೆಗೆ ಭಯ ಆತಂಡ ಅವಳು ಅವತ್ತು ಓ ರಾಮದೇವರೇ ಭಾರಿ ಮಲ್ಲೊಂಜಿ ಶಕ್ತಿ ಉಂಡು ಮೂಲು ಹ್ಮ್ ಹ್ಮ್ ಇಂದೇನೊಂಜಿ ಕುಪ್ಪೆಟ್ಟು ಪಂಜುರುಟನಿಕುಲು ಕೇಂದು ವಿಚಾರಣೆ ಮಲ್ಪುನೆಡ್ಡೆ ಪಂದು ಎಂಕಲ ಹಿರಿಯಕುಲು ಎನ್ನ ಅಜ್ಜೇರು ಜತ್ತಿ ಪೂಜಾರಿ ಆರು ಆರಾಧನೆ ಮಲ್ಪುನಂಚಿತ್ತನ ಕುಪ್ಪೆಟ್ಟು ಪಂಜುರ್ಲಿಲ್ಲ ಈ ಮೇಟು ಪ್ರಸಾದ್ ಪಂಡಿತೇರ್ ಪಂತಿನಲ ಹೊಂದಾಣಿಕೆ ಆದ ಆ ದೈವನು ನಮ್ಮುನಂಚಿತ್ತನ ಅವಕಾಶನು ಮಲ್ಪದ್ಕು ಏರ್ ನಮ್ಮುನು ಆ ನಮ್ನೆದ ಉಗ್ರದ ದೈವನು ಏರ್ ನಮ್ಮುನು ಪನ್ಪುನಂಚಿತ್ತನ ವಿಚಾರಣೆ ಬನ್ನಾಗ ಅಲ್ತ ಪಂಜುರ್ಲಿ ಏನನ ಸೂಚನೆ ಮಲ್ತದ್ದು ತೋಜಾಯಿ. ಅಂಚ ಎಂಕಲ್ನ ಜಾಗಡ್ ಐಕೊಂಜಿ ಬೋಡಾಪುನಂಚಿತ್ತನ ಸ್ಥಾನಮಾನನು ಐಕೊಂಜಿ ಈಡು ದೀದಿತ್ತ ಒಂಜಿ ಪೆಲ್ತ ಮರಟ್ ಒಂಜಿ ಈಡು ಈಡು ಪನ್ನಗ ಆಯ್ಗು ಅಂಚಿಂಚಿನ ಈಡು ದೀಯರ ಆಪುಜಿ ಅವ ಒಂಜಿ ದುಂಬೊಂಜಿ ಪುದರ್ ಪಡೆಯಿನ ಒಂಜಿ ಇತ್ತನ ಕರ್ಕು ಬುಳಿತ ತುಂಡುಡ್ಲ ಐಡ್ದು ಬೊಕ್ಕ ಒಂತೆ ಬೊಳಂತರಿ ಪೂರ ಕಟದು ಅವಿನೊಂಜಿ ಎನ್ನ ಪಪ್ಪನ ಮುಖಾಂತರವಾದ ಕೊರ್ದು ಎನಡ ಒಂಜಿ ಈಡು ಕಟ್ಟದಿಯರ ಪಂಡೇರ್ ಅಪ್ಪಗ ಒಂಜಿ ಎಲ್ಲಿಯ ಕೋರಿ ಬುಡಿಯರ ಎತ್ತನ ಅವು ಎಂಕುಲು ಪತನಗನೆ ಬಾರಿ ಶಾಂತ ಎತ್ತನ ಪತನಗನೆ ಆ ಪೂಂಜೆ ಕೋರಿ ಅಂಚೆ ಯಾನ್ ಅವೇ ಗುಳಿಗನೈತೆ ಸರಿ ಎದುರುಡೊಂಜಿ ಪೆಲ್ತ ಮರ ಎತ್ತನ ಐಟಿ ಯಾನ್ ಕಟ್ಟಿಯೆ ಕಟ್ಟದಾದ ಬೊಕ್ಕ ಒಂಜಿ ಕೋರಿಗೆ ಒಂಜಿ ಒಂತೆ ಅರಿಪಾರ್ದು ಬುಡಿಯೆ ಆ ಕೋರಿಯೇ ಉಗ್ರ ಆತನು ವರಣೆ ಪೂರೆರುಗಳ ಬತ್ತಿನಕ್ಲೆಗ್ ಅಲ್ಪ ಫಸ್ಟ್ ಒಂಜಿ ಎಂಕಲ ಒಂಜಿ ಗ್ರಾಮದ ಒಂಜಿ ಬಾಲೆಗ್ ಇಂಚಿಂಚಿನ ಎನಡ ಬತ್ತದ ಪಂಡೇರು ಒಂಜಿ ಬಂಜಿಬೇನೆ ಒಂದುಂಡು ಬಂಜಿಬೇನೆ ಉಂತು ಜೀ ಪಂದು ಯಾನ್ ದಾದ ಮಲ್ತೆ ಆನಿ ಈಡು ಕಟ್ಟದಿನ ಆನಿ. ಆನಿ ಅಪ್ಪಗಾಯ್ತ ಮಣ್ಣನು ಅವೇ ಪೆಲತ ಮರತ ಇರೇಟ್ ದೆತ್ತದು ಕೊರ್ದು ಆ ಬಾಲೆದ ಬಾಯಿಗೆ ಪಾಡ್ನಾಗ ಬಂಜಿಬೇನೆ ಉಂತುಂಡು ಸುರುತ್ತ ಸುರು ಸುರುತ್ತ ಆ ಮರಟ್ ಈಡುಡುಪ್ಪುನಗನೆ ಇರೋತ್ತೇನ್ ಮೊಬೈಲ್ ಆತನು ಐದು ಬೊಕ್ಕ ఆయన ಪ್ರತಿಷ್ಠಾಪನೆ ಮಲ್ತನು. ಪ್ರತಿಷ್ಠಾಪನೆ ಮಲ್ತದ I ಬೊಕ್ಕ ಎಂಚಿನ ಆಂಡ ದಾದ ಕತೆನ ಅವು ದೈವಚಿತ್ತ ಅವೊಂದು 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 ಪೋಂಡು ಬೊಕ್ಕ ಹಿನ್ನೆಲೆ ಮಾತ ತೂನಾಗ ಅವಳು ಪ್ರಶ್ನೆ ಚಿಂತನೆಡು ಗುಳಿಗಡ ಮತ ವಿಚಾರಣೆ ಮಲ್ಪುನಗ ಪಂಜುರುಳ್ಯ ಮತ ವಿಚಾರಣೆ ಮಲ್ಪುನಗ ದುಂಬು ಜಾಗ ಜೈನೇರ್ ನಕಲ್ನ ಜಾಗ ಅಕಲೆಗ್ ಸಂತಾನ ಭಾಗ್ಯ ಅಂದ್ ಇತ್ತಚಿ. ಅಕುಲು ಮಾರ್ನಕಟ್ಟೆಗೆ ಪರಕೆ ಪಂದಿತ್ತೀರಿ ಎಂಕುಲಿಗೆ ಸಂತಾನ ಭಾಗ್ಯ ಅಂಡ ಎಂಕುಲು ಸತೀಪತಿ ಬಾಲೆನು ಪತ್ತೊಂದು ಎಂಕುಲು ಮಾರ್ನಕಟ್ಟೆಗೆ ಪೋಪ ಪಂದ್ ಮಾಣಕಟ್ಟೆ ಬ್ರಹ್ಮಲಿಂಗೇಶ್ವರ ಬ್ರಹ್ಮಲಿಂಗೇಶ್ವರ ಅಂಚ ಅಕುಲು ಮಾರ್ನಕಟ್ಟೆಗೆ ಏತಾ ಓಡ ಕಡತ್ತದು ಓಡೋಡು ಪೋಪುನ ಅಪಗವ ರಸ್ತೆ ಪುರ ಇಜ್ಜಿ ಓಡ ಕಡತ್ತದು ಮಾರ್ನಕಟ್ಟೆದು ಪರಕೆ ಪಾರ್ದು ಪಿರಬರಿ ಬರ್ಪುನಂಚಂತ್ರ ಸಂದರ್ಭಡು ಮುಕ್ಲಿಗೆ ಸಾದಿ ತೆರಿಯನಂಚಿತನ ಸಂದರ್ಭಡು ಅಲ್ತ ಮಹಾದೇವಿಗಿಲ ಬ್ರಹ್ಮಲಿಂಗೇಶ್ವರ ದೇವರಿಗಿಲ ಪ್ರಾರ್ಥನೆ ಮಲ್ಪುನಾಗ ಮೊಕ್ಕಲ್ನ ಪಿರೌಡೆ ಬತ್ತದು ಮೊಕ್ಕಲಿನ ಇಲ್ ಆ ಜಾಗಕ್ಕೆ ಕಂತದ್ದು ಬುರ್ತಿನಂಚಿತ್ತನ ಹೈಹುಳಿ. ಹಾ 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 ಓಕೆ ಆಗಿ ಓಕೆ ಓಕೆ ಅವಿನ ಬೈದಿನ ದೈವನು ಜೈನರ್ನ ಕುಲ್ದಾದ ಮಲ್ತೇರು ಒಂಜಿ ಮಲ್ಲೋ ಕಾಯರ್ದ ಮರ ಇತ್ತದ ಮರ ಅತ್ತು ಮಲ್ಲೋ ಕಾಯರ್ದ ಮರ ತಡಿಟ್ಟು ಒಂಜಿ ಕಲ್ಲು ಪಾರ್ದ ಅವಿನ ಆರಾಧನೆ ಮಲ್ತೇರು. ಅಪಗ ಏಳು ಏಳು ಒಂದು ನಮ್ಮ ಜಾಲು ಬಾರು ಜಿಂಜಿದು ಕೊಯ್ತಿನ ಬಾರನ್ನು ಜಿಂಜಿದು ಬೊಕ್ಕಲ ಕೊಯ್ಯರ ತಿಕ್ಕೊಂದಿತ್ತನಿಗೆ ಅಂಚ ಜೈನರ್ನ ಕುಲು ಶ್ರೀಮಂತ ಗುಳಿಗ ಪಂದ್ ನಂಬಿ. ಓ ಜೈನರ್ ನಕುಲ್ ನಂಬಿನಿ ಶ್ರೀಮಂತ ಗುಳಿಗ ಅಂದ್ ಜೈನರ್ ನಕುಲ್ ನಂಬಿನಿ. ಐದು ಪಕ್ಕ ಮೂಲಗೇನಿಗೆ ಪೋದಿ ಎನ್ನ ಉದರಕ್ಕೂ ಕೊರ್ನಿ ಶ್ರೀಮಂತ ಗುಳಿಗ ಪಂದ್ ಜೈನರ್ ಜೈನರ್ ನಕುಲು ಎನ್ನಾಗ ಮಸ್ತ್ ಅವಳು ಅರಿ ಭಾರ ಸಂಪಾದನೆ ಸಂಪಾದನೆ ಆಯ್ನೆಕ್ ಶ್ರೀವಂತಿಕೆ ಬತ್ತನು ಬಾಕಿ ದಕಲ್ನಲ್ಲ ಮತ್ತ ಮಸ್ತ್ ಬೇಲೆ ಆಂಡ್ ಐಕ್ ಶ್ರೀಮಂತ ಗುಳಿಗ ಪಂದ್ ಎನ್ನ ಅಜ್ಜಿಯರಿಗೆ ಗೇಣಿ ಕೊರ್ಪುನಂಚಿತ್ತನ ಸಂದರ್ಭ ಎಂಕ್ಲಿಗೆ ಜಾಗಿ ಎಂಕ್ಲಿಗೆ ಆಯ್ ಬೊಕ್ಕ ಆಯ್ ಬಾರಿ ಬೇನೊಂದಿತ್ತೆ ಆಯ್ ರಾಜೋಗೆ ಮಲ್ಲ ಅಧಿಪತಿ ಆಯೆ ಅಂಚ ಎನ್ನ ಅಜ್ಜಿಯರು ಜತ್ತಿ ಪೂಜಾರಿ ರಾಜೋಗು ಮಲ್ಲ ರಾಜಗುಳಿಗೆ ಎಂದು ನಂಬಿನಿ. ಅಜ್ಜೇರು ಅವು ದುಮ್ಮು ಮಾತ ಇತ್ತೆ ಟ್ಯಾಕ್ಸಿ ಕಟ್ಟರೆತ್ತು ದುಮ್ಮು ಮಾತ ಟ್ಯಾಕ್ಸಿ ಕಟ್ಟರೆತ್ತಜಿ ಗೇಣಿ ಕೊರ್ರೆ ಅಂದಿತ್ತನು ಈತು ಮುಡಿ ಈತು ಮುಡಿ ಎಂದು ಪಂದ್ ಅವನು ಒಂಜಿ ಮುಡಿ ದಾದನ ದಾನ್ನ ಒಂಜಿ ಗೇಣಿ ಕೊರ್ಪುನಂಚಿತ್ತನ ಮಠಕ್ಕೂ ಗೇಣಿ ಕೊರ್ಪುನಂಚಿತ್ತನ ಸಂದರ್ಭಕ್ಕೂ ಅಲ್ತ ಮಠತ್ತ ಒಂಜಿ ಅರೆಗೆ ಬ್ರಹ್ಮತ್ವದ ಅರೆಗಿಲ್ಲ ಮೆರೆಗಿಲ್ಲ ಒಂಜಿ ಮಠದ ಅರೆಗಿಲ್ಲ ದಾದನ ಒಂಜಿ ಜತ್ತಿ ಪೂಜಾರಿ ಜತ್ತಿ ಪೂಜಾರಿ ಪನ್ನಗ ಆರೊಂಜಿ ಬಾರಿ ಮಲ್ಲ ಧರ್ಮಿಷ್ಠೆ ಅರೆಗು ಭಯಂಕರ ಗರ್ವ ಅವು ಅವು ನಾಗಡಲ ಆರ್ಲ ಪಾತೇರು ನಂಚಿತ್ತನ ಕತೆ ಎಲ್ಲ ಉಂಡವು ಅಂಚ ಅರೆಗಲ ಅರೆಗಲ ನ್ಯಾಯಾತಿ ನಂಚಿತ್ತನ ಸಂದರ್ಭಡು ತದನ ಒಂಜಿ ಒಂಜಿ ಮುಡಿ ಕಮ್ಮಿ ಆಯ್ನಿಕ್ ಪಾತೇರಾಣಿಗೆ ಅಂಚ ಬೇಷ್ ಮೇರೊಂಜಿ ಪಾತೇರುನು ಶ್ರೀಮಂತ ಗುಳಿಗನ ಆಧಾರೋಡ ತಾಪಂದು ರಥಾರಾತ್ರೆ ಬತ್ತಿದ್ದು ಅವೇನು ಬಂದ್ ಮಲ್ ಅಂಚ ಮಿತ್ತಿತ್ತಿನ ಗ್ರಾಮ ಅಡೇಗೆ ಕುಲೊಂದು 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 ಬತ್ತದು ಐಡ್ದು ಬೊಕ್ಕ ಎಂಕ್ ಇಂಚೇನೆ ಎಕಡ್ ಪನ್ನಂಚಿತ್ತನ ಕತೆಟ್ ತಿಕ್ಕಿದಾಯ ಬೊಕ್ಕ ಎಂಕ್ ತಿಕ್ಕಿದಾಯ ಬೊಕ್ಕ ಶ್ರೀಮಂತ ರಾಜಗುಳಿಗ ಪಂದು ಆಯ್ನ. ಈ ರಡ್ಡು ಉಪದರೆಲ್ಲ ಸೇರ್ಪಾಯ ಶ್ರೀಮಂತ ರಾಜಗುಳಿಗ ಹಾ ಯಾನ್ ಸೇರ ದೈವ ಇಂಚ ಇಂಚಿನ ಪನ್ನಂಚಿತ್ತನ ಚಿಂತನೆ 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 ಶ್ರೀಮಂತ ಬೊಕ್ಕೊಂಜಿ ರಾಜಗುಳಿಗ ಶ್ರೀಮಂತ ರಾಜಗುಳಿಗ ಅಂತ ಪುದಾರ. ಶ್ರೀಮಂತ ಬಂದ ಪುದಾರ ನಮ್ಮ ಜೈನರ್ ಜೈನರ್ ಅದ್ ರಾಜಗುಳಿಗ ಬಂದ ಪುದಾರ ಅಜ್ಜೇರ್ ಅಜ್ಜೇರ್ ಶ್ರೀಮಂತ ರಾಜಗುಳಿಗ ರಾಜಗುಳಿಗ. ಓಕೆ ಇಂಕ್ಲಿಗ್ ಮಸ್ತ್ ಗುಳಿಗನ ಪುದರ್ ಕೇಂದ ಗುಳಿಗಡ್ ಮಸ್ತ್ ಗುಳಿಗನ ಸಂಕೊಳೆ ಗುಳಿಗ ರಾಹು ಗುಳಿಗ ಇಂಚ ಕರ್ತಲಕನ ಗುಳಿಗ ಅಂಡ್ ಶ್ರೀಮಂತ ರಾಜಗುಳಿಗ ಒಪ್ಪುನು ಒಂಜೆ ಅವಳು ಬಂದಲಿಡ್ ಮಾತ್ರ ಇಂಕ್ಲೆ ಸ್ವಾರಸ್ಯಕರವಾದ ಇಡೀ ನಮ್ಮ ತುಳುನಾಡಿಗೆ ಸಂಬಂಧಪಟ್ಟ ಇಂಚಿನ ವಿಚಾರ ಅಂದ್ರೆ ಒಂಜೆ ಉಪ್ಪು ಇಡೀ ನಾಡಿಡ್ಲ ಅದೇ ಬೇತೆ ಇಜ್ಜಿ. ಓಕೆ ಈ ಇಂಚಿನ ಒಂಜಿ ನಂಬೋಲಿಗೆ ಆಯ್ತಾ. ಓಕೆ.